ಗಾಯ್ಸ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲಾ. Welcome back to Disha's vlog. ಇನಿ ಮಾರ್ನಿಂಗ್ ಮುಂಚೂರು ಬೇಗ ಲಕ್ಕದಾವೆ. ಇತ್ತೇತು ಒಂಜಿ 6 ಓ ಕ್ಲಾಕ್ ಆಂಡ ಅಂದು. ಇನಿ ಒಂತ ಬೇಗ ಲಕ್ಕದ ಪಂಡ ಭುವಿನ್ ಪಿದಡ್ಪಾಯರುಂಡತೆ. ಸೊ ಅಂಚಾದ್ ಮಾತೆರೆಗ್ಲಾ happy independence day, guys. So ಎಂಕ್ಲೆಗ್ಲ ಕಲರ್ ಡ್ರೆಸ್ ಇನಿ ಪಾಡ್ರೆ. ಅಂಚಾದ್ ರಪ್ಪ ಬೇಗ ಲಕ್ಕಿನಿ. ಅಲ್ಲೆಗ್ಲ ಪಿದಡ್ ಪೋಡ್ಬೇಕು, ಎಂಕ್ಲ ಪಿದಡೋಡು. ಅಂಚ ಬಲೆ ಎಲ್ಲ ಹೇರ್ ಸ್ಟೈಲ್ ಮನ್ಪುಗ. ಓಕೆ, ಖಾಲಿ ಫ್ರೆಂಚ್ ಮಾತ್ರ ಅದೇ ಕಟ್ಟಾರೆ. ಫ್ರಂಟ್ ಹೇರ್ ಸ್ಟೈಲ್ ಹುಳ ಕಟ್ಟುಲ್ಲತೆ. ಗೈಸ್, ಭುವಿನ ಹೇರ್ ಸ್ಟೈಲ್ ಆಡಂದೆ ಫ್ರೆಂಚ್ ಫ್ರೆಂಚ್. ಯಾ ಮುಲ್ಪರ್ದು ಫ್ರೆಂಚ್ ಕಟ್ಟಿನಿ. ಮುಲ್ಪ ಕಟ್ಟಿದಿದೆ ಪಂಡ ಅವು ಕೆಲವರಿಗೆ ಮುಲ್ಪರ್ದು ಒಯ್ತು ಕಟ್ಟಿನ ಸೂಟ್ ಅಪ್ ಜಾತ ಇಕ್ಕು. ಸೊ ಮುಲ್ತುರ್ದು ಇಂಥ ಫ್ರೆಂಚ್ ಕಟ್ಟಿನಿ. ಅಲ್ಲಿ ಟೈಟ್ ಕಟ್ಟೋಡ್ಗೆ. ಸೊ ಅಂಚ ಟೈಟ್ ಕಟ್ಟಿದೆ. ಓಕೆ, ನನ್ನ ಪಿದಾಡ್ ಬಾತಿಕ್ಕು. ಓಕೆ ಗೈಸ್, ನಮ್ಮ ಫೈನಲಿ ಪಿದಾಡ್ ದಾಂಡಾವಿ. ಸೊ ಯಾ ನಮಸರ ಮಸರಗ್ ಒಟ್ರಾಶಿ ಪಿದಾಡ್ನಿ. ಹೇರ್ ಸ್ಟೈಲ್ ಸರಿ ಬಂದಿದ್ದು. ಇಂಚ ಒಟ್ರಾಶಿ ಹೇರ್ ಸ್ಟೈಲ್ ಬಂದೆ. ಟೈಮ್ ಇಜ್ಜಿ, because ನೆ ಮೊಲೆನ್ ಪಿದಾಡ್ಪದ ಆನಾಗ ಲೇಟ್ ಆಂಡ್. ಬುವಿನ್ ಪಿದಾಡ್ಪದ ಸಿಂಪಲ್ ಅಕ್ಲೆಗ್ಲ ಪಿದಾಡ್ರೆ. ಸೊ ಒಂಜಿ ಫೋಟೋಸ್ ದೆಪ್ಪಗ ಬುವಿನ. ಏನ ಡ್ರೆಸ್ ಏನ್ ಬೊಕ್ಕ ಆಫೀಸ್ ಪೋದ್ ಬಿನಿ ತೋಷ್ಪವೆ ಗೈಸ್. ವೈಟ್ ಕಲರ್ ಡ್ರೆಸ್ ಪಾರ್ದೆ. ಅವಿನ್ ಫಿಟ್ಟಿಂಗ್ ಮನ್ ಪೆರ್ಲಿಂಗ್ ಪುರ್ಸೊತ್ತಿಜ್ಜಿ. ಮುರಣಿ ಬತ್ತಿನ ಡ್ರೆಸ್. ವೇಟ್, ಡ್ರೆಸ್ ಇಂಚೊಂಡು ಇನಿ ಒನ್ ಮೊಲೆಗ್ ವೈಟ್ ತಿಕ್ಕದಿನ್ಗೆ ಡ್ರೆಸ್. ಸೊ ತಿಲಿಬಿ ತಿರ್ಲೆ ಹೇರ್ ಸ್ಟೈಲ್ ತುಪಾಗ. ಫ್ರೆಂಚ್ ಹೇರ್ ಸ್ಟೈಲ್ ಯಾವ ತಿರ್ಲೆ. ಬಾಯ್. ಓಕೆ, ಶೋಕ್ ಮಂಪ್ಲೆ ಡ್ಯಾನ್ಸ್ ಅವೇ. ಎಸ್, ಅಲ್ಲ ಪಿದಾಡುವೆ. ನಾನು ಆಫೀಸ್ ಪೋತಿಕ್ಕು. ಎಂಕು ವೈಟ್ ಪಾಡ್ನ ಒಂಜಿ ಬಂಗಾಪಿನವೆ ಕುರೇಕ್ ಮಾರಿ ಮಾರೆ. ನಮ್ಮ ಅಲ್ಪ ಪೋದು ಪೊಯ್ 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 ಪನೊಂದು ಪಂಡ ಲೇಟ್ ಆಂಡ ಆಲ್ರೆಡಿ. ಓಕೆ, ಆಫೀಸ್ ಪೋತಿಕ್ಕು ಗೈಸ್. ಓಕೆ, ಆಯ್ತು. ಮೆಂಗ್ ಟೆಂಪಲ್ ಪಾಯರುಂಡು. ಸೊ ಟೆಂಪಲ್ ಪೋದು ಆಫೀಸ್ ಪೋದು ತಿಕ್ಕಗ. ಭುವಿ, ಬಾಯ್ ಬಾಯ್. ಗೈಸ್, ಒಂದು ಭುವಿನ ಸ್ಕೂಲು. ಬಾಯ್. ಡೆಕೋರೇಷನ್ ಪೂರ ಆತನ. ಹಾಂ ಹ್ಞೂ. ಗೈಸ್, ಯಾಂಬತ್ತಿನ ಟೆಂಪಲ್ ಬಸ್ತಾವೆ ನಿಕ್ಲೆಗ್. ದೂರ ಟೆಂಪಲ್ ಬೈದಾನು. ರಾಘವೇಂದ್ರ ಸ್ವಾಮಿನ ಟೆಂಪಲ್ ಬೈದಾನು. ರಾಘವೇಂದ್ರ ಸ್ವಾಮಿನ ಟೆಂಪಲ್ ಬೈದಾನು. ಸೊ ಮಲ್ಲಿಗೆ ಗೈಸ್, ಇಲ್ಲಡಾಪಿನ ಎಂಕಲ ಅಕ್ಷತೆ. ಆಫೀಸ್ ಇವತ್ತು ರೀಚ್ ಆಯೆ. ಗಾಡಿ ಪಾರ್ಕ್ ಬಂತದ್ದು ಮಿತ್ತು ಪೋಂದಿಲ್ಲ. ರಾಘವೇಂದ್ರ ಸ್ವಾಮಿ ನಡೆ ಗುರುವಾರ ಪೋಪುನು ಹಿಡ್ದಾಯ, ಶನಿವಾರ ಪೋಪುನು ಪಂದು ಕೇಂಡ. ಅಲ್ಪ ರಾಘವೇಂದ್ರ ಸ್ವಾಮಿ ನಡೆ ಗುರುವಾರ ಪೋಪೆ, ಶನಿವಾರ ಪೋಪೆ. ಶನಿವಾರ ದಾಯ ಪಂಡ ಅಲ್ಪ ಶನೀಶ್ವರ ದೇವರುಲ್ಲೇರು. ಸೊ ಎಳ್ಳೆಣ್ಣೆ ಬೊಕ್ಕ ಎಳ್ಳುದ ದೀಪ ಉಂಡು ತಾನೆ. ಅವು ಎಳ್ಳೆಣ್ಣೆ ದೇವರಿಗೆ ಮೈತದು ಬೊಕ್ಕ ಎಳ್ಳುದ ದೀಪ ಕೊಟ್ಟಾರುಂಡು. ಸೊ ಅಂಚಾದ್ಯಾನ ಶನಿವಾರ ಎಲ್ಲ ಪೋಪುನು. ಅಂಚ ರಡ್ಡ ಸರ್ತಿ ಪೋಪೆ. ಇತ್ತೆ ಇನ್ನು ಹಾಸ್ಪಿಟಲ್ ಇಂಚ ಡೆಕೋರೇಷನ್ ಹಾಕೋಣ. ತುಷ್ಪ ಶೋಕ್ ಡೆಕೋರೇಷನ್ ಮುಂದಿರು. ಸೊ ತುಷ್ಪ ವೆಯ್ಟ್ ಇದೆ. ಗೈಸ್, ಏನಿತ್ತೆ ಫಾರ್ಮಸಿಗೆ ಬತ್ತೆ. ಫಾರ್ಮಸಿಲ ಶೋಕ್ ಡೆಕೋರೇಷನ್ ಆತನಂದು. Happy independence day. ಪಾಪ ನೈಟ್ ಡ್ಯೂಟಿ, ಪಾಪ ನೈಟ್ ಡ್ಯೂಟಿ ಇದು. ನೈಟ್ ಡ್ಯೂಟಿ ಅದು ಪಾಪ. Thank you. So ಒಂದು ಶೋಕುಂಡಿ ಒಲ್ತುಂದು ಪೋಯಿಡ್ಸದನ ಶೋಕುಂಡು ಅಲ್ಪ ಹ್ಯಾಂಗ್ ಮನ್ಪರೆ. ಅವು ಏತ್ ಸತಿ ಪಾಂಡು ದಿವಸಕ್ಕೆ ಪೂರ ತಿರ್ತು ಪೂರ. ಪಂಚ್ ಡ್ರೆಸ್ ಇಂಚೊಂಡುಂದೆ. ಮುಲ್ಪ ರಾಜೀವಿ ಉಲ್ಲೆ. ರಾಜೀವಿ ಅಕ್ಕ ಅರ್ನ ಡ್ರೆಸ್ ಉಲ್ಲೆ. ಬಾರ್ ಶೋಕುಂಡು. ವೈಟ್ ವೈಟ್ ಇನಿ ಪೂರೆಲ್ಲ ಪಾತಿರ್ಲಿ ಆಕೆ. ಸೊ ಇಂಕ್ಲಿಗಿತ್ತೆ ಬಡಾಪುಂಡು. ಅಂಚ ಚಾಪರ್ಕ ಅಂದು. ಕಾಫಿ ಪೋಯ ತಕ್ಕನ ಕನ ಕಾಫಿ ಪೋತು ಕನಕ ಅಂದ್. ಸೊ ಚಾ ಪರ್ದು ನನ್ನ ಬಯ್ಯ ಇಲ್ಲ ಪೋದು ತಿಕ್ಕುವೆ ಗೈಸ್. ನೈಸ್ ಡ್ರೆಸ್. ಎನ್ನ ಡ್ರೆಸ್ ಯಾನ ಉಂತುದೆ ತೋಷ್ಪಾವಡಿದೆ. ವೈಟ್ ವೈಟ್ ನೆಕ್ ಒಂಜಿ ಪ್ಯಾಂಟ್ ನಾನು ಮೀಶೋಡ್ ದೆತ್ತೊಂದಿನಿ ಎಂಕ್. ಸೊ ಮುರಾಣಿ ಬತ್ತಿನ ಹತ್ರ ಡ್ರೆಸ್ ಅಂಚರ ಪಕ್ಕ ದೆತ್ತೊಂದು ಫಿಟ್ಟಿಂಗ್ ನಮನ್ ಪಜ್ಜಿ ಅಂಚನೆ ಪಾಡ್ನೆ. ಅಂಚ ಟೈ ಲೂಸ್ ದಾಲೇಜಿ, ಒಂಚೂರು ಲೂಸ್ ಉಪ್ಪುನು. ಮೀಡಿಯಂ ಸೈಜ್ ದೆತ್ತೊಂದಿನಿ. ಲಿಂಕ್ ಬೋಡಿತ್ತಿನ ಪಲ್ಲೆ ಕಡಪುಡು, ಓಕೆನಾ? ಬಾಯ್ ಬಾಯ್. ನನ್ನ ಕಾಫಿ ಪೂರ ಪರ್ದು ಬಯ್ಯ ಮಿನಿ ತಿಕ್ಕುವೆ ಇಲ್ಲಾಗ ಪೋನಾಗ. ಓಕೆ, ಹಲೋ ಗಾಯ್ಸ್. ಸೊ ಗೈಸ್, ಆಗುತ್ತುಂಡೆ. ಏ ಮಂಡೆ ಬಿಚ್ಚೋಡು ಉಂತುದಿಲ್ಲ ಗೊತ್ತದಲ್ಲ. ದಯ ಉದಾಸೀನ. ದಾ? ಅವು ರಜೆ ಉಂಡೆ ಎಂಕ್ಲೆಗ್. ಆಕ್ಚುಲಿ ನಮಕ್ ಏಪಲ ದೆಪ್ಪೊಲಿ. ಯಾನ್ ಮಂಡೆ ರಜೆ ದೆತ್ತೊಂದುಲ್ಲೆ. ಬೊಕ್ಕ ಬೊಕ್ಕಲ ರಜೆ ಉಂಡು, ಸಿಎಲ್ ಪುರ ಉಂಡು, ದೆಪ್ಪೊಲಿ. ಎಂಕ್ಲೆ ರಜೆ ಇನಿಲ ದೆಪ್ಪೊಲಿ ಇತ್ತುಂಡು. ಬಟ್ ದಾದ ಗೊತ್ತುಂಡೆ, ನಮ್ಮ ಫೀಲ್ಡ್ ಅಂಚ ಹಾಸ್ಪಿಟಲ್ 24 ಅವರ್ಸ್ ಉಪ್ಪುನಾಗವೇನು ಮುಚ್ಚರ ಜತ ಇಂಡಿಪೆಂಡೆನ್ಸ್ ಡೇಗೋಸ್ಕರ ನಮಕ್. ಸೊ ಅಂಚ. ಆ? ಗಮ್ಮತ್ ಮಾತ್ರ. ತಿಂಡ್ರೆ ತಿಂದುಂಡು ಐಸ್ ಕ್ರೀಮ್, ಶೀರಾ ತಿಂಡ್ರೆ ತಿಂದುಂಡು. ಆ? ಬಿರಿಯಾನಿ ತಿಂಡಿನ ಇಲ್ಲ. ಅದು ವನಸ್ಕಂದಿತ್ತ ಅವು ಪೋಂದಿಜ್ಜಿ ವನಸ ಅವಲೇ ಉಂಡು ಗೈಸ್ ನಾನಲ್ಲ. ಓಕೆ, ಸೊ ಏಪಲ ವರ್ಷಲ ಇಂಡಿಪೆಂಡೆನ್ಸ್ ಡೇಗೆ ರಜೆ ದೆಪ್ಪುವೆ. ಈ ಸರ್ತಿ ನಾಗರ ಪಂಚಮಿ ಮಂಡೆ ಬೈದನತೆ. ಅಂಚಾದ ಬೆರಿ ಬೆರಿ ಬೊಡ್ಚು ಬಂದು ಒಕ್ಕ ಮುನ್ನಿ ರಜೆ ಟುಲ್ಲಲು ಎಂಚಿನ ನಿಲ್ಕುನಿಯ ಮುನ್ನಿ ರಜೆ ಟುಲ್ಲಲು. ಅಂಚ ಯಾನ್ ರಜೆ ದೆತ್ತಿಜ್ಜಿ. ಯಾನ್ ಬರ್ತೀನಿ ಆಫೀಸಿಗೆ ನಟರಾಜನ ರಜೆ. ಬೊಕ್ಕ ಹರಿಣಿಗೆ ಪಾಪ ಉರು ಹಾಕ್ನತೆ. ಐಕ್ ಬೋಡದ ಯಾನ್ ಬರ್ತೀನಿ. ಆ ಬಯ್ಯ ಪೋನಾಗ ಅಲ್ಲಿ ಗಾಡಿ ಪೋನಾಗ ಉರು ಹಾಪುಂಡು. ಒತ್ತಿ ಒಪ್ಪಲತೆ ಗಾಡಿ ಬರ ಜನ ಬೋಡದ ಅಲ್ಲಿಗೆ ಡ್ರೈವರ್ ಅದೊಂಜಿ ಜನ ಬೋಡದ. ಏನಾಡಲ್ಲ ಆರೆಂಜ್ ಪಾಡ್ದೋಡಿ ಆತ. ಎನ್ನ ಕ್ರೀಮ್ ಅಂತ ಡ್ರೆಸ್. ಕ್ರೀಮೆ ಎಲ್ಲದ ಕೊಡ್ನ ಕ್ರೀಮೆ. ಕ್ರೀಮ್. ಹಾ, ಅಂದು ಕೋಡ್ ಮೋಲ್ ಕೋಡೆ ವೈಟ್ ಪಾಡ್ದಲ್ಲ, ಅಂಚೆ ಇನಿ ಗ್ರೀನ್ ಪಾಡ್ದ. ಸೊ ಸುಮಾರು ಟೈಮ್ ಆಡತ್ತೆ ಗೈಸ್. ಹರಿಕಿನ್ ತೂ ಅಂದೆ ಅದೇ. ಸೊ ಎನ್ನ ವನಸಾಯಿನ ಆಗ್ತದೆ. ಟಿಫಿನ್ ದಕ್ಕೆರೆಂದು ಬೈದೆ. ಟಿಫಿನ್ ದಕ್ಕೆರೆ ಬಂದಾಗ ಮುಲ್ಪ ಹರಿತ್ತಲ್ಲ, ಚಾಲೆ ಒಂಚೂರು ತುಷ್ಪಾಗ ಕೂಡ ದಾದ ಬಿರಿಯಾನಿಯ ಕೂಡ. ಬೊಕ್ಕ ಫಾರ್ಮಸಿ ಪೋಯಿ, ಫಾರ್ಮಸಿ ಪೋರ ತುಷ್ಪಾಗ ಯಾನಿ ವೆಜ್ ದಿನ ಬಿರಿಯಾನಿ ಪರಿಮಳ ತುಷ್ಪಾರೆ. ಬೊಕ್ಕ ಫಾರ್ಮಸಿ ಪೋಯಿ, ಫಾರ್ಮಸಿ ಪೋನಾಗ ಕೂಡ ಹರಿಣಿನ ತುಷ್ಪಾಗ ಆತಯ್ಯ. ಬಾಯ್ ಬಾಯ್. ಓಕೆ ಗೈಸ್, ಎಲ್ಲ ಪಿದಾವೆ. ಟಿಫಿನ್ ಪೂರ ದಿಕ್ಕದು. ಇನಿ ವ್ಲಾಗ್ ಈವ್ನಿಂಗ್ ಮುಟ್ಟ ಕೊನಪುಜೆ ಪಂಡಕ್ಕೆ ಈವ್ನಿಂಗ್ ಇಲ್ಲ ಪೋದೆ ಅನ್ ಕಂಟಿನ್ಯೂ ಮನ್ಪಡಿ ಇಜ್ಜಿ. ಇನಿ ತುಕ ಇಡೇನೆ ಹೆಣ್ಣು ಮನ್ಪುಗ. ಬೊಕ್ಕ ಒಂಚೂರು ಫಾರ್ಮಸಿ ಪೋಯಿ, ಫಾರ್ಮಸಿ ಪೋದು ತುಕ ಹೆಣ್ಣು ಮನ್ಪುಗ. ನಾನು ಕೂಡ ಎಗೈನ್ ಫಾರ್ಮಸಿ ಬತ್ತೆ, because ಎನ್ನ ಅರಿ ತಶ್ಪಾಯರ ಹರಿನ ಆಫ್ಟರ್ ಆಫ್ಟರ್ ಲಾಂಗ್ ಟೈಮ್ ಏನ ಹರಿನ ತಶ್ಪೊಂದಲ್ಲ ಮೊಲ್ ಪಚ್ಚೆ ಪಾಡ್ದಲ್ಲಿ. ಪಚ್ಚೆ ಬಾರ್ದೆ ಮೇಪಲ ವರ್ಷಲ ವೈಟ್ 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 ಪಚ್ಚದು. ಅಂಚೆ ಪಚ್ಚೆ ಪಾಡ್ದಲ್ಲ. ಬೊಕ್ಕ ತುಲಿ ಪೂರ ಪುಣ್ಣುలుಲ್ಲೇರು ಪುಣ್ಣುಲು. ಬೊಕ್ಕ ನಾಯನಕ್ಕ ಪೂರ ಲೀಡುಲ್ಲೇರು ನೆ ಮುಲ್ಪ ಹೊಡ್ತಿಲ್ಲ. ಹಾಯ್. ಹಾಯ್. ಸೊ ಗೈಸ್, ಆಗುತ್ತುಂಡೆ. ಆ್ಯಂಡ್ ದಾದಪ್ಪ ನೋಡ್ ಪಂಡ ಇತ್ತೆ ಯಾನ್ ವ್ಲಾಗ್ ಎಡಿಟ್, ಸಾರಿ, ವ್ಲಾಗ್ ಎಂಡ್ ಮನ್ಪೆ ಅವಿ ಇಡೇನಿದೆ ಪಂಡ ಇಂಕ್ ನನ್ನ ಎಡಿಟ್ ಮನ್ಪೆರುಂಡು. ಬೊಕ್ಕ ಏನ್ ನನ್ನ ಸೋಮವಾರ ವ್ಲಾಗ್ ಪಾಡೋಡು ಹಾಪುಂಡು. ಅಂಚಾದ್ ಇಡೇನೆ ಎಂಡ್ ಮನ್ಪೆ ವ್ಲಾಗ್. ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೆ, ಓಕೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬೆಲ್ ಬಟನ್ ಒತ್ತಲಿ. ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ. ಎಂಡ್ ಮನ್ಪರ ರೀಸನ್ ದಾದ ಪಂಡ ನಾನು ಒಂದು ಏನಿತ್ತೆ ಎಡಿಟ್ ಮಂತದ್ದು ಇನ್ನೇ ಅಪ್ಲೋಡ್ ಮನ್ಪುರೆ ಉಲ್ಲೆ. ಅಂಚಾದ ಐಕ್ ಇತ್ತೇನೆ ಎಂಡ್ ಮಂತೊಂದುಲ್ಲೆ. ಬಾಯ್, ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ. ಬಾಯ್.